వేలు అయితేంది నేను కొనుద్దు అయితోలే పాడారే తింగులకి 18 మాపు నాన్నదా తింగులు 18 మాసారా ಹಲೋ ಬಂಧುಲೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಚೊಲ್ಲರು ಮಾತಲ್ಲಿ ನಾನು ಹುಷಾರುಲೆ ಈತ ಗಂಟೆ ಏಳರೆ ಆ್ಯಂಡ್ ಈತು ಬೇಗ ಏನಂದ್ರೆ ಫಾರ್ಮಲ್ ಡ್ರೆಸ್ ಪುರಪಾರ್ದು ಕುಲ್ದೆ ದೂರದಾಯ್ತು ಅಂತ ಪಂಪೆ ಇಂಥ ಬ್ಲಾಗ್ಡು ಕೋಡಿದ ಬ್ಲಾಗ್ ಪಂದಿತ್ತೆ ನಿಖಿಲ್ದ ಈ ಒಂದು ಸರ್ಪ್ರೈಸ್ ಉಂಡೊಂದು ಸೊ ದಾಯ್ತು ಸರ್ಪ್ರೈಸ್ ಉಂಡು ನಿಖಿಲಿಗೆ ನಿಂಗೆ ಗೊತ್ತಾಕೊಂಡು ಇತ್ತೇನು ಪಿದಡ್ಲೆ ಚಾ ರೆಡಿ ಆಗಿದೆ ದಾಯ್ತಮ್ಮ ಚಾಗ್ ಪಲಾವ್ ಚಾ ಬುಕ್ಕ ಬರ್ಪೇವೆ ಹೌದು ಯಾನಿತ್ತ ಪಿದ್ದಾಡ್ನೆ ದೂರ ಒಂದು ಪಂಡ ವಿಟ್ಲಾಗ್ ಹೋಯ್ತು ಹಿಂಗೆ ಕೂರ್ಸಿ ಬ್ಯಾಗ್ ದಾಲ ಆಪುಜಿ ಇಂಕ ಬ್ಯಾಗ್ ಇಷ್ಟನೇ ಇಜ್ಜಿ ಏನು ಪಾಡ್ದು ಜೋಕು ಒಂಜಿ ಮೆಚೂರ್ ಲುಕ್ ದಾಲ ಆಪುಜಿ ಎಂದೇ ಕ್ಲಿಪ್ಪು ಪುರುಂಡು ನೆಟ್ ದಾಲ ಆಪುಜಿ ಅಂಚಿನ ಪತ್ತು ಜಿನಿಟ್ ಬಂದಿದೆ ಅಂಚ ಬೇರೆ ಬನ್ನಿ ಬ್ಯಾಗ್ ಬರ್ಬಾರ್ದು ಕೊರ್ಲೆ ಬ್ಯಾಗ್ ఇంకా బ్యాగ్ పాడిన నుంచి జోకుల్లో లుక్ దిక్కుండు అది ఇಷ್ಟ ఇచ్చింది అంటే కొంచెం ఒఫిషియల్ అది ఇప్పుండు పತ್ತೊಂದು ಪ್ಯಾರೆ అయితే ఆయన ದೂರ ಪೋಂದುಲ್ಲೆ ಅಂತ ಪಂಟ ಜೊತೆ ನಿಕ್ಕಲ್ದ ವಿಟ್ಲಾಗ್ ಪೋಂದುಲ್ಲೆ ವಿಟ್ಲಾಗ್ದಾಗಿಂದ ಪಂಡ ಆ್ಯಕ್ಚುಲಿ ನನ್ನ ಫ್ರೆಂಡ್ ಅವರಿಗೆ ರೆಕಮೆಂಡ್ ಮಂತದು ಜಾಬ್ ಉಂಡು ಪಂಡೆ ಕೋಡೆ ಕಾಲ್ ಮಂತೆ ನೆತ್ತ ಬಗ್ಗೆ ಏನು ಡೀಟೇಲ್ ಅದು ಏನು ಬುಕ್ಕ ಪಂಪಿತ್ತೆ ಪುರ್ತಾಣಿಂಕ್ ಅಯ್ಯ ಪಣ್ಣ ಲೆಕ್ಕಡು ಇಂಟರ್ವ್ಯೂ ದಾಲೇಜ್ ಸೀದಾ ಜಾಬ್ ಬಟ್ ಇಂಕ್ ನಂಬೇರೆ ಅಪ್ಪಜಿ ಅಂಚ ಕೊರುವೆರದಾಯ್ತ ಅಂದು ಇಂಟರ್ವ್ಯೂ ಇಪ್ಪು ತೂಕದಾಯ್ತ ಅಂದು ಇತ್ತೇನು ಪಿದಾಡ್ನೆ ಪೊಯ್ ಅವ್ಳಿ ಅಂದಾಯ್ತು ಆಪನು ಮಾತಾಡಿಕೊಂಟಿಗೆ ಬುಕ್ಕನೆ ಪಂಪೆ ಇತ್ತ ಪಿದಾಡ್ನೆ ಪೊಯ್ ಫೈನಲಿ ಯಾನ ಪಂಡ ಲೊಕೇಶನ್ ಗೆತ್ತೆ ಮೂಲೆ ಒಲ ಆಫೀಸ್ ಉಂಟಿಗೆ ಆಯ್ತಾ ಅಂತ ಗೊತ್ತಿದ್ವಿ ಈತ ಬೇಗ ಬರ್ರೆ ಮಂತೆ 8 ಗಂಟೆಗೆ ಆಯ್ತಾ ಇದಾಯ್ತ ವಿಷಯ ಅಂತ ಗೊತ್ತಿದ್ವಿ ಅಂಡ ಒಂಜಿ ವಿಷಯ ದಯತ ಅನ್ಪಂಡು ನಮ್ಮ ಇಂಥ ಕಂಪನಿಗೆ ಇಂಟರ್ವ್ಯೂ ಮಾತ್ರ ಫೋನಾಗ ಊರು ಡೈಲಿಗೆ ಫೋನಾಗ ಒರಿಜಿನಲ್ ಡಾಕ್ಯುಮೆಂಟ್ಸ್ ಏಪಲ್ಲ ಕೂರದ ಬನ್ನಿ ದಾಯ್ತುನಲ್ಲ ಜೆರಾಕ್ಸ್ ಅಂದ್ರೆ ಎಂಬಿಯನೇದಿಲ್ಲ ಎತ್ತದೆ ನಾನು ಯಾರು ಇಂಟರ್ವ್ಯೂ ಪೂರ ಉಂಡುಂದ ಫಾರ್ಮಲ್ ಉಂದು ಮಾತ್ರ ಪಾಡೋದು ಹೊತ್ತಿನ ಮಾರ್ರೆ ಓಲ್ ಸರ್ ಬತ್ತಿಜೇರಾ ಬೇಲೆ ಐತೇನೆ నేను కొనుద్దు అయితోలే పాడారే ಅತ್ಯ ಅಂಗಡಿ ಹೋದು ಕುಲ್ಲಲೆ ದಾನೆ ಹಿಂಗೆ ಸಂಬಳ ಕಮ್ಮಿ ಕೊರಿ ನನ್ನ ಬೇಜಾರಿ ಪಂಡ ಯಾನಿಗಿರುತ್ತೆ 4-5 ಜನ ಉಪ್ಪೇರು ಅಂಚ ಅಕ್ಲಿ ಬರ್ತದೆ ಪೋಪಿಜೇರ ಮೂಲ ಯಾನೂರಿಗೆ ಕುಂಬಳಗೆ ದಾಯ್ತು ಉಂಟು ಭಯ ಮುಟ್ಟ ಮೂಲಂಜಿ ಅಂಗಡಿ ಕುಲ್ದಿತ್ತು ನಾವು ಒಂದು ಅಲ್ಲಿ ಎప్పుడు ಚಾಕ್ಲೇಟ್ ಪುರ ಅಲ್ಲಿ ಎప్పుడు ತಿನ್ನೊಂದು ಬರೆಪ್ಪೆ ದಾಲಿಜ್ಜಿ ಒಂಜಿ ಫ್ಯಾನ್ ಉಂಟು ರೆಡ್ ಮೂಲ ಭಯ ಮುಟ್ಟ ಬಣಿ ಪನ್ನೆ ಕುಲೋ ನೋಡಿಗೆ ಸಂಬಳ ದಿಕ್ಕುಂಡು ತಿಂಗಳಿಗೆ 18 ಮಾಪ್ ನಾನದ ತಿಂಗಳು 18 ಮಾಸಾರ ಎನ್ಮಂಟೆಗೆ ಎರಡು ಬರ್ರೆ ಬಂಡೀರು ಮುಗಿಂಗ್ ಗೊತ್ತು ಇದಾಯ್ತಾ ಅಂದ್ರೆ 10 ಗಂಟೆ ಏನಾಗ ಪೋಲಿ ನಿತ್ತಂಡ ಯಾನ್ ಬೇಗ ಬತ್ತದು ಮಂತದ್ದು ಪೋಪೆ ನನ್ನ ಮಾತ ಬೇಲೆ ದಿಕ್ಕಿನ ನೆಟ್ಟ ಮನ್ಪೆ 2 ತಿಂಗಳು ಬುಕ್ಕ ಬೇಲೆ ದಿಕ್ಕ ಬುಡೋಲೆ ತೇಪ ಬಿಡ್ತೀನಲ್ಲ ಅದು ಪಣಂದ ಸೀದಾ ಬರಂದಿತ್ತಂಡ ಅತ್ಯ ಅಂಚತ್ತಿ ಆಮನ್ನ ಅಂಚತ್ತು ಇತ್ತ ಎಂಕ್ ಯಾನು ಬರೋದು ಇಪ್ಪತ್ತಾ ಬರೋದು ಎಂಕ್ ಬೇತಿಕ್ಕಿಡ್ ಬೇಲೆ ದಿಕ್ಕುಂಡು ಎಂಕ್ ಸಂಬಳ ದಿಕ್ಕದುಂಡು ಆ ತಿಂಗೊಲ್ದ ಬುಕ್ಕ ಬರ್ಪಿ ತಿಂಗೊಳ್ದಕ್ಕ ಮಣಿಪಂದ ಉಂಟಾದ ಕಾಲ್ ಬೇತ ಜನ ಮಂತು ಕೊಲ್ಡು ಅಂಚ ಮತ್ತೆ ಕಂಡೀಷನ್ ಪಾಡ ಇರತ್ತ ಆತೆ ಅದ ಬುಕ್ಕದಲ್ಲ ಕಿರಿಕಿರಿದಾಲ ಇಜ್ಜಿ 10 ಗಂಟೆ ತೊಲೆ ಪೋಪುಲ ಕಿಕ್ಕನ ಎದ್ದೈತಿನ ಎಂಕ್ ವ್ಲಾಗ್ಲ ಮಂತದೊಲಿ ಇಂದು ಇಲ್ಲಡೆಬಹುದು ಅಂಗಡಿಲುಂಟು ಡ್ರೆಸ್ ಅಂಗಡಿಲುಂಟು ನಿಕ್ಕೆ ಇನ್ನು ಚಾನಲ್ ಬುದಾರ ಗೊತ್ತಿಜ್ಜ ಎನ್ನ ಬುದಾರೆ ಚಿತ್ತರಂಜನ್ ಇಂಚ ಪುರ ಯಾರು ಪುರ ಬರೋದು ಇಪ್ಪುಂದೆ ಎಂಕಿತ್ತೆ ಬೇಲೆ ಬೊಲ್ಪುಗು ಬತ್ತದು ಅನ್ಲೋಡ್ ಬಂತದು ಫುಲ್ ಕನ್ಫ್ಯೂಷನ್ ಉಳ್ಳೆ ದಾಯ್ತ ಮನ್ಕೊಂಡೆ ಆವ ಪನ್ಪುಣ್ಣ ಬೊರ್ಚು ಪನ್ಪುಣ್ಣ ಅಂತ ಇಂಡಿ ಆಫೀಸ್ದ ಕೆಲಸ ಅನ್ಪನ್ನಾಗೆ ಆಫೀಸ್ ಗೆಲ್ತಿತ್ತೆ ಬಯ್ಯ ಮುಟ್ಟ ಮೂಲೆ ಕುಲ್ಲುಡಿಗೆ 4 ಗಂಟೆ 5 ಗಂಟೆ ಮುಟ್ಟ ಕುಲ್ಲೆಂಡ ಬ್ಲಾಗ್ ಮಾಡ್ತಾರೆ ಅಪ್ಪಜಿ ದಾಯ್ತ ಮನ್ಪುಣ್ಣ ಅಂತ ಗೊತ್ತಿತ್ತು ಪಪ್ಪ ಕಾಲ್ ಬಂತೆ ಪಪ್ಪ ಅಂಡಿ ನಿನ್ನೆ ಇಷ್ಟ ಅಂದ್ರೆ ಅಂಚ ಕನ್ಫ್ಯೂಷನ್ ಉಳ್ಳೆ ಎಂಚ ಯಾವೇ
ಬೇಲೆ ತಿಕ್ಕನೆಟ ಅವತ್ತ ಏಪಲ ಬುಡಿಯರ ಆಪುನದ ಅವದಲ್ಲ ಕಿರಿಕಿರಿಜ್ಜದ ಇತ್ತೆ ಯಾನ್ ಇನಿ ಸೇರ್ದಿ ಎಲ್ಲ ಬರ್ಪುಜಿ ಮಂಡಲ ಆಪುನದ ಅತ್ ಪನ್ನೆನ ಅಂಚ ಮನ್ಪುಜಿ ಅತ್ತ ಮಂಡಲ ಯಾನ್ ಬತ್ತೈತೆ ಇಲ್ಲಡಿ ಇಂಟರ್ವ್ಯೂದ ಆಯ್ತಾಣ ನಾನು ಬುಕ್ಕ ಪನ್ಪಿತ್ತೆ ಇಂಕ ಹೆಡ್ಡೆ ಕಾಂದುಂಡು ಕೋಡೆ ರಾತ್ರಿ ದೈತೆ ಗೊತ್ತುಂಡೆ ಒಂದು 2 ಗಂಟೆಗೆ ಇಂಕ ಎಚ್ಚರಾಂಡ್ ಯಾನ್ ಏಪಲ ಇಂದು ಯೂಟ್ಯೂಬ್ಡು ವಿಡಿಯೋ ಅಪ್ಲೋಡ್ ಕೊರ್ದು ಮೊಬೈಲ್ ಚಾರ್ಜ್ ಇದ್ದಿದ್ದು ಜೆಪ್ಪುನೆ ಆ ವಿಡಿಯೋ 2 GB ಪೂರ ಇಪ್ಪುಂಡು ಅಂಚೆ ಇಂಕ 2 ಗಂಟೆಗೆ ಎಚ್ಚರಾಂಡ್ ಯಾನ್ ಮೊಬೈಲ್ ಏತ್ ಅಪ್ಲೋಡ್ ಏತಾಂಡು ತೂಕಂದು ಚಾನಲ್ ತೂಕಂದು ಯೂಟ್ಯೂಬ್ ಓಪನ್ ಮಂತೆ ಅವು ಅಪ್ಲೋಡ್ ಕ್ಯಾನ್ಸಲ್ ಆದಿತ್ತಂಡು ಅವು ರೀಚಾರ್ಜ್ ಖಾಲಿ ಆದಿತ್ತಂಡು ಅದಿಪ್ಪು ಅಂಚ 40 ರೂಪಾಯಿ ಅಡಿಷನಲ್ ಪ್ಯಾಕ್ ಪಾಡ್ದು ಇದು ವಾಪಸ್ ಅಪ್ಲೋಡ್ ಕೊರ್ದು ಒಂದು ಟೈಮ್ ಮೊಬೈಲ್ ಒತ್ತಿಯಾನ 1/2 ಗಂಟೆ ಬೊಕ ಜೆಪ್ಪುನಾಗ ಓಡಿ ನಿದ್ರೆ ಬರ್ಪುನೆ ನಿದ್ರೆನೇ ಬರ್ಪುಜಿ 2 ಗಂಟೆದ್ದು 5:30 ಗಂಟೆ ಮುಟ್ಟ ಅಲ್ರಾಮ್ ದಿತ್ತಿತ್ತು 5:30 ಗಂಟೆಗೆ ಅಲ್ರಾಮ್ ಏ ಪಾಪುಂಡು ಇಂಚನೆ ಯೋಚನೆ ಮಂತು ನಿತ್ತೆ ಕೊಂಚೂರ ಜಾಬ್ ತಿಕ್ಕಡ ಶಾಪ್ ಒಂದಾಯ್ತ ಮನ್ಪುನೆ ಬುಕ್ಕ ಯೂಟ್ಯೂಬ್ ಎಂಚ ಕಂಟಿನ್ಯೂ ಮನ್ಪುನೆ ಅಂಚನೆ ಕಣ್ಣು ಮುಚ್ಚಿದ್ದು ಯೋಚನೆ ಮಂತು ಹೋದಿತ್ತು ಮೈಂಡ್ ಥಿಂಕಿಂಗ್ 5:30 ಆ್ಯಂಡ್ ಅಲ್ರಾಮ್ ಅನ್ನಗ ಲಕ್ಕದು ಫ್ರೆಶ್ ಆದ ಪಿದಡಿ ಬೇಲದಡಿ ಬುಕ್ಕ ದಾಯ್ತ ಮತ್ತು ಆಂಡ್ ದಾಯ್ತ ಡಿಸಿಷನ್ ದೆತ್ತೊಂಡೆ ನಾವು ಮತ್ತೆ ಬುಕ್ಕ ಪನ್ಪೈತೆ అని ಜೆಪ್ಪುನೆ ಬೈಯಡ್ ಲಕ್ಕುನೆ ಬುಕ್ಕ ತಿಕ್ಕು ಬಾಯ್ ಗುಡ್ ಮಾರ್ನಿಂಗ್ ಬಂದುಲೆ ಅಂದು ನೆಕ್ಸ್ಟ್ ಡೇ ಮನದನಿ ಕೊಡ ರಾತ್ರಿ ಇಂಕ ಬ್ಲಾಗ್ ಮನ್ಪರ ಐಜಿ ಕೊಡೆ 1 ಗಂಟೆಗೆ ಎತ್ತದು 6 ಗಂಟೆಗೆ ಲಕ್ಕೆ ಪಿರ ಲಕ್ಕದು ವನಸ್ ಮಂತದ ಜನದೆ ಅಂಗಡಿಗೆ ಪೋಯೆ ರಾತ್ರಿ ಬರ್ತದೆ ವನಸ್ ಮಂತ್ ಜೆತ್ತೆ ಬ್ಲಾಗ್ ಮನ್ಪರ ಐಜಿ ಸೊ ನೆಕ್ಸ್ಟ್ ಡೇ ಮನದನಿ ಬ್ಲಾಗ್ ಮಂತೊಂದುಲ್ಲ ಇತ್ತೆ ಕಂಟಿನ್ಯೂ ಮಂತೊಂದುಲ್ಲ ದಾಯ್ತ ಅಂದು ಪಂಡ ಯಾನ ಜಾಬ್ ಬುರ್ಚಿನ್ ಪಂಡ ಇಂಕ ಇಷ್ಟ ಐಜಿ ಆಫೀಸ್ದ ಕೆಲಸ ಅಂತ ಬಂದಿತ್ತೆ ಸೊ ಯಾನು ಬೇತೇನಿ ಇಮ್ಯಾಜಿನ್ ಮಾಡ್ತಿದ್ದೆ ಉಳ್ಳ ಕೆಲಸ ಎಲ್ಲಿಯ ಮಲ್ಲ ಅಂದತ್ತು ಬಟ್ ನಿಕುಲ್ತಿಯರ ಆಫೀಸ್ ಹೆಂಚು ಒಂದೊಂದು ಬುಕಾಲ್ದ ಕೆಲಸ ಹೆಂಚ ಅಂತ ಬಂದಿದ್ದ ಮ್ಯಾಕ್ಸಿಮಮ್ 10 ಗಂಟೆ ಅನಾಗ ಮಾತ ಕೆಲಸ ಆಪುಂಡಿಗೆ 10 ಗಂಟೆ ಅನಾಗ ಎನ್ನ ಬೇಲೆ ಹಾಕೊಂಡು 10 ಹಿಡಿದು ಒಂದು 6 ಗಂಟೆ ಬುಕ್ಕಲ್ಲಿ ಕೆಲಸ ಅವರವ್ರ 5 ಗಂಟೆ ಅವರವ್ರ 3 ಗಂಟೆ 10 ಗಂಟೆ ಮುಟ್ಟೇನೆ ಅವ್ಳು ಆಫೀಸಿಗೆ ಸೈಲೆಂಟ್ ಅದು ಊರಿಗೆ ಗುಮ್ಮಲಾಗ ಕುಲ್ಲೋದು ಅಂಚಿ ಇಂಚಿ ಏರ್ಲಿಚ್ಚಿರು ಸೊ ನಿಕ್ಲೆ ಗೊತ್ತು ನಾನು ದುಂಬೆ ಪ್ರೊಫೆಷನಲ್ ಓವರ್ ಥಿಂಕರ್ ನಮ್ಮನಿ ಅಂಚ ಸೈಲೆಂಟ್ ಅದು ಹೊರಿಗೆ ಕುಳ್ಳಿ ಅಂಡ ಒಂಜು ವಾರದ ಮಾನಸಿಕ ಶುರುವಾವು ಅಂಚೆನ ಬೊಚ್ಚಿಂದು ಪಂಡೆ ಎನ್ನಲೆ ಕಡೆ ಇಂಚ ಗೊತ್ತುಂಡೆ ನಮಗೆ ಪನಿಷ್ಮೆಂಟ್ ಕೊರ್ಲಕ್ಕ ಫೀಲ್ ಆಯ್ರ ಬಲ್ಲಿ ಜಾಬ್ ಅಂತ ನಮ್ಮೊಂದು ಎಂಜಾಯ್ಮೆಂಟ್ ಒಂದು ಟೈಮ್ ಪೋಯ್ನ ಗೊತ್ತಾಯ್ರ ಬಲ್ಲಿ ಅಂಚಿನ ಜಾಬ್ ತಿಕ್ಕ ನೆಟ್ಟೆ ಅದೇ ಇಟ್ಲಿ ಗೊತ್ತು ನಾನು ದುಂಬೆ ಜಾಬ್ ಡಾತ್ ಇಂಟ್ರೆಸ್ಟ್ ಇಜ್ಜಿ ಜಾಬ್ ಪೋಪ್ನೆ ನಂದ ಅಂಚಿನ ಕೆಲಸ ತಿಕ್ಕೊಡು ಒಂದು ಇಷ್ಟ ಪಂಡ ಜಿಂಜ ಜನ ಇಪ್ಪರು ಫ್ರೆಂಡ್ಸ್ ಲಕ ಒಟ್ಟಿಗೆ ಕ್ಯಾಂಟೀನ್ ಪುರ ಹೋಗುದು ಎಂಜಾಯ್ ಮಾಡ್ಕೊಡು ಅಂಚಿನ ಕೆಲಸ ತಿಕ್ಕ ನೆಟ್ಟೆ ಅದೇ ಸೊ ಅದೇ ನಾನೇ ಈ ಬ್ಲಾಗ್ ನಿಂದ ಎಂಡ್ ಮಾಡ್ತೇನೆ ಯಾನಿಕ್ಕೆಲ್ಲ ಚಾಲೆಂಜ್ ಕೇಳಿದ್ದೆ ಖಾಲಿ ರಡೇ ಚಾಲೆಂಜ್ ಕೊಡ್ತೇನೆ ಒಂಜಿ ವೀಕ್ಲಿ ಡ್ಯಾನ್ಸ್ ದ ಶಾರ್ಟ್ ಬುಕ್ ಒಂಜಿ ಸ್ಪೈಸಿ ಫುಡ್ ಚಾಲೆಂಜ್ ಐದು ನಾನು ಕಂಪ್ಲೀಟ್ ಮಾಡ್ತೆ ಬುಕ್ ಬೆದ್ದರ ಚಾಲೆಂಜ್ ಚಾಲೆಂಜ್ ಇತ್ತು ಕಮೆಂಟ್ ಬಾಕ್ಸ್ ಪಂದೆ ಈ ಬ್ಲಾಗ್ ನಿಕ್ಲೆ ಚೂರನ್ನ ಇಷ್ಟ ಆಯ್ತು ಲೈಕ್ ಮಾಡ್ತಾರೆ ಮರಕೊಚ್ಚಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಸಪೋರ್ಟ್ ಮಾಡ್ಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್